ಹಲೋ ಗೈಸ್, ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಪೂರೆಲ್ಲ ಎಂಚೆಲ್ಲರು ಪೂರೆಲ್ಲ ಸೌಖ್ಯ ಬಂದೇನಂದಿಲ್ಲ, ಯಾನು ಸೌಖ್ಯ ಇಡಲ್ಲ. ಸುಮಾರು ದಿನ ಉಂಡು ಗೈಸ್ ಲಾಗ್ ಪುರ ಮನ್ಪಂದೆ ಮಸ್ತ್ ರೆಂಕ್ಷಂಡಿತ್ತೆ ಬೇಲೆಗ್ಲ ಪೋಂದೆ ಮೇ 10 ದಿನ ಕರಿಂಡ ಅಂದು ಅಮ್ಮಗ ಮರಣಿ ಹುಷಾರಿಜ್ಜಂದೆ ಪುತ್ತೂರು ಜ್ವರಟ್ಟು ಅಡ್ಮಿಟ್ ಆದಿತ್ತೇರು ಅಂಚ ಸೀದೆ ಅಜ್ಜಿಲಾಗೆ ಪತ್ನ ಪಂಡಾರೆಗ್ಲ ಅಲ್ಲ ಕೈಕರ್ ಅಲ್ಲ ಬಲ ನಿಚ್ಚಂಡು ಪಂಡಾಕ್ಲು ಉಂಡು ಬಟ್ಟಲು ಸಮೇತ ದೆಕ್ಕೆರಾಕ್ಲೆ ಬಂಗ ಒಂದಿತ್ರೆ ಯಾನಲ್ಲ ಬೇಲೆ ಬೋದು ಅಮ್ಮ ಒತ್ತಿ ಅಂಡಾಕ್ಲ ತಾನ ಮಂತು ಒಂದಿಪ್ಪೇರು ನಲ್ಲಿ ಹೊತ್ತುದೆಲ್ಲ ಬೂರ್ದು ನನ್ನದೆಲ್ಲ ಹೆಚ್ಚು ಕಮ್ಮಿ ಪಾಪನ ಬೊರ್ಜಂಡು ಜಿಕ್ಕಿ ಮೂಲೆ ಹೊಂತ ಉಂಡೇರು ಮುಂಚೆ ತೆಂಕ್ ಬೇಲೆ ಒಂಜಿ ಬೇಲಿತ್ತು ತಾಯಿ ಇಕ್ಕಲೆತ್ತಿ ಪೋಂದೆ ಮಂಡೆ ವೆಚ್ಚ ಒಂದುಂಡಿತ್ತು ಆಯ್ತು ಮನ್ಪುನ ಅಂದು ಅಂಚಿತ್ತೆ ಪಿರಮ್ಮ ಮರ್ತಿಗೆ ಪೋಯಿರು ಮರಣಿಡ್ತಕ್ಕೈತೆ ಗ್ಲೂಕೋಸ್ ಪಡ್ಪೊಂದಿಲ್ಲ ಪಂಡಾರಿಗೆ ದಾಲ ಪ್ರಾಣನೇಜಿ BP ಹೆವಿ ಡೌನ್ ಆತಂಡು ಬುಕ್ಕ ತಾತನೈತೆ ಲೆತ್ತ ಪೋಯಿರು ಪಂಡಾರಿಗೆ ಒಂತೆ ಕೈ ಬಲ್ಲ ಇಚ್ಚತ ಬುಕ್ಕಾರಿಗೆ BP ಒಂತೆ ಜಾಸ್ತಿ ಉಂಡು ಅಂಚ BP ಚೆಕಪ್ ಮಂತದ್ದು ಮಾತ್ರೆ ಪತ್ತ ವರ್ಕ್ ಬಂದು ಅಕ್ಕಲೆತ್ತ ಗೊತ್ತಲಿತ್ತು ಪರೀಕ್ಷೆಡು ಅಂಚಿತ್ತೆ ಅಕ್ಲಂಚಿ ಪೋನಾಗೆ ಅನ್ಕೆ ಲಾಗ್ ಸ್ಟಾರ್ಟ್ ಮಂತ್ನ ಏತೋ ದಿನ ಉಂಡು ಬುಕ್ಕ ಲಾಗ್ ಮಲ್ತದ ಅಪ್ಲೋಡ್ಲ ಮಲ್ತದಜಿ ಬುಕ್ಕ ಏನೋ ಪಾರ್ಟ್ ಟೈಮ್ ಜಾಬ್ ಉಂಡದ ನ್ಯೂಸ್ ವಾಯ್ಸ್ ಓವರ್ ಮತ್ತು ಅವಲ ಮಲ್ತದಜಿ ನೆನಪಿನಾಗನೆ ದಾದ ಮತ್ತು ಆಪುಂಡು ಏನಂತೆ ಲಕ್ಕೊಂದುಲ್ಲೆ ಐತೆ ಪೂರಲ ಬೇಲೆಗೆ ಬೋಂದುಲ್ಲೆ ಬುಕ್ಕ ಪಾರ್ಟ್ ಟೈಮ್ ಬೇಲೆ ಮಲ್ತೊಂದುಲ್ಲೆ ನನಗ ಇಂಚ ಪೂರ ಅದು ದಾದನ ಮತ್ತು ಅದು ಬೋಂಡು ಸೊ ಮಸ್ತ್ ಬೇಜಾರ ಬಂತು ಆ್ಯಂಡ್ ಒಂತೆ ದಾದನ ಮನ್ಪೊಡು ಒಂದು ಇತ್ತೆ ಬಟ್ ಪಿರ ಡೌನ್ಗೆ ಬೂರಿ ಐತೆ ಪಿರ ಲಕ್ಕೊಡದ ಲಕ್ಕದಿತ್ತು ಬೇಲೆ ಬೋಡು ಸೊ 10 ದಿನ ಕರಿಂಡು ರಜೆ ಮಂತದ್ದು ಯಾನು ಇನ್ನೀ ಕೋಡೆ ಪುರ ಬೇಲೆ ಪೋಡು ನಿಂತಾರೆ ಮುಲ್ಪ ಪೋಯತ್ತು ಬರೀರ ಬಾರಿ ಬಂಗ ಆಗ್ಬಿಡು ಬಂಡ ಸುಮಾರು ದೂರ ಉಂಡಕ ಬೊಕ್ಕ ಏನು ಬುಲ್ಪುಗು 8:30 ಹಿಡ್ದು ನೈಟ್ 8:30 ಮುಟ್ಟ ಬೇಲೆ ಮಂತನ ಅಂಟ್ಲ 8 ಗಂಟೆ ಮುಟ್ಟ ಬೇಲೆ ಅಂತನ ಅಂಟ್ಲ ಬರಿಯಾರ ಮತ್ತು ಮಸ್ತ್ ಬಂಗ ಆಗ್ಬಿಡು ಬಸ್ ಪುರ ಬರೋಡು ಬುಕ್ಕ ಮುಲ್ಪ ಬೋಡಲೆಕ್ಕ ಬಸ್ ಮತ್ತು ಇಪ್ಪುಜದ ಅವೇ ಸಮಸ್ಯೆ ಅದು ಹೋತನ ಅಂಚದ ಆದ ಮತ್ತು ಆಪನ ಗೊತ್ತುಜಿ ಅಮ್ಮಟ ಬಂಡೆ ಪೋಯ ಇಲ್ಲದಂದು ಅಂಬರ್ ಪುಜಿನ ಪನ್ನೊಂದುಲ್ಲೇರು ಎಂಕಿತ್ತು ಹೆಂಗೆ ಮುಲ್ಪಡ್ದು ಬೇಲೆ ಪೋಯರ್ಲ ಗೊತ್ತುಜಿ ದಾದ ಮನ್ಪನ್ನ ಅಂದತಂಡು ಫುಲ್ ಬ್ಲ್ಯಾಂಕ್ ಆತಂಡು ಈ ಲಾಗ್ಲ ಯಾನೆ ವಾಡ್ಬೇನೆಲ್ಲ ಗೊತ್ತುಜಿ ಹೊರ ಹುಷಾರಾದ್ರೆ ಯಾರು ಅಂತ ಹಾಕೊಂಡು ತಾಯಿಗೆ ಸಮಸ್ಯೆ ಸುತ್ತು ಎಂಕೆ ಬರೋದುಂಡು ಮಾತ್ರೆಗಳ ಸಮಸ್ಯೆ ಉಂಡು ಬಟ್ ಒಂಜಿ ಲಕ್ಕೆರ ಇರನ್ನಾತು ಪಂಡ ಐತೆ ಏನೈತೆ ಉಂಟು ಹುಷಾರ ಒಂದು ಬರೋದಿಲ್ಲ ಪಂಡ ದಾದನ ಜಾಬಿಗೆ ಬೋದ ಜನ ಒಂಜಿ ಸೈಡ್ ದಾದನ ಮಲ್ತೊಂದ ದಾದನ ಒಂಥರ ಲಕ್ಕೊಂದು ಬರೋದಿಲ್ಲ ಬಟ್ ವಾಪಸ್ ಡೌನಿಗೆ ಬರೋದಿಲ್ಲ ಬೇಜಾರಾಗೊಂಡು ತಾಯಿಗೆ ಇಂಚನೆ ಒಂದೊಂದು ಸುತ್ತು ತೆಂಕೆ ಬರೋದನ್ನೊಂದು ಇತ್ತೊರ ಅನಿಸುಂಟು ಏನು ವರ್ತಿಬೋದಿಲ್ಲ ಲಿಪ್ಪೆ ದಾಯ್ತನ್ನ ಲೈಫ್ ದುಂಪೋಡಾಂಡ ನಮ್ಮ ಒಂಟಿ ತಿಪ್ಪೋಡಾತಿ ಅಂಚೆ ಮತ್ತು ಅನಿಸುಂಡು ಹೊರ್ತಿ ಬುಡ್ಬುಳಕ್ಕೊಂದು ಹೋಗ್ನ ರಾತ್ರಿ ಬರ್ತದ್ದು ಜಪ್ಪೆರ ಮಾತ್ರ ಒಂಜಿ ಇಲ್ಲಿತ್ತು ನಾಡ ಅಪ್ಪ ಒಳ್ಳೆಯರು ಧೈರ್ಯ ಆಗಂದು ಹಾಕೊಂಡು ಬಟ್ ನಮ್ಮ ನರಮನಿಲ್ಲ ಒಟ್ಟಿಗೆ ಇಪ್ಪಡು ಏಪಲ ಬೇಲೆ ದುಡ್ಡು ಕೊಂಡಂತು ಸಂಬಂಧನ ಕಳೆಯಂತ್ರ ಬಲ್ಲಿಂದಲ ಅನಿಸುಂಡು ದಾದ ಅನ್ನ ಎಂಕ ದಾದ ಮನ್ಪುಡು ಇವತ್ತು ಒಂದಿಜ್ಜಿ ಮಸ್ತ್ ಡೌನಿಗೆ ಬರ್ತದೆ ದಾದ ಮನ್ಪುನ ಎಂಚ ನೀ ಒಂಜಿ ಎಲ್ಲಿಡಲ್ಲ ಒಂಜಿ ಪಾತೆರ್ದು ಒಂಜಿ ಲಾಗ್ ಮನ್ಪುಗ ಬಂದಾಂಡು ಆಯ್ನದ್ದು ಬೇಗ ಈ ಲಾಗನ್ನು ಅಪ್ಲೋಡ್ ಅನ್ಪೆ ಬಾಕಿದು ಓರಿ ದಾದ ಬಾಕಿ ಅನ್ಲ ತೊಂದರೆ ಇಜ್ಜಿ ನಾ ಲೇಟಾದ ಪಾಡುವೆ ಒಂಜಿ ಬೇಗನೆ ಪಾಡುಡು ಪಂಡೈತೆ ಕೆಲವುದಕ್ಕೆ ಪ್ರಶ್ನೆ ಇಪ್ಪುಂಡು ಇಂಬ ಲಾಗ್ ಪಾಡೊಂದು ಇಜ್ಜಾಲು ದಾದ ಆತನಂದು ಐಕ್ ತುಂಬೆ ಲಾಗ್ ಮಂತೊಂದು ಇಜ್ಜಂಡು ಸರಿ ಕಟ್ಟಿಂಗ್ ಟೈಮ್ ತಿಕ್ಕೊಂದು ಇಜ್ಜಂಡು ಟೈಮ್ ತಿಕ್ಕೊಂಡು ಹಿಂಗೆ ಮನಸ್ಸೇ ಇಜ್ಜು ಈಗಲ ಇಂಚೆ ಮತ್ತು ಹೆಲ್ತ್ ಅಪ್ಸೆಟ್ ಅನ್ನಾಗ ಮನಸ್ಸೆಲ್ಲ ಅಪ್ಸೆಟ್ ಆದ್ ಹೋಗ್ಬುಂಡು ದಾದಿಕ್ಲು ಇಂಟ್ರೆಸ್ಟ್ ಇಜ್ಜಂದು ಲೆಕ್ಕ ಅದು ಹೋಗ್ತುಂಡು ಪಾಪ ಮಸ್ತ್ ಜನ ಏನೊಂದು ಇಪ್ಪರು ಬುಕ್ ಐತೆ ಹೊರಗೆ ಹಾಸ್ಪಿಟಲ್ಡ್ಲ ಇಂಕ ಒಂಜಿ 2 ಜನ ಸಬ್ಸ್ಕ್ರೈಬರ್ನ ಮತ್ತು ತಿಕ್ಕಿರು ಪಾತಿರಿರು ಇತ್ತೆ ಲಾಗ್ ಕಮ್ಮಿ ಆಯ್ತಾ ಮತ್ತು ಬಂದಿರು ಅಂಚೆ ಪುರ ಬಂದಾಗ ಬೇಜಾರಾಗ್ಬಿಡು ಪಂಡ ನಮ್ಮನ ಒಂಜಿ ಗುರುತು ಮನ್ಪುನ ಕ್ಲಿಪ್ ಇರತ್ತ ಸೊ ಆತ ಪುರ ಯಾನು ಈತ್ ಒಂಜಿ 1000 ಸಬ್ಸ್ಕ್ರೈಬರ್ಸ್ ಆರ್ನ ಮಂತದ್ದು ಇತ್ತು ಸಡನ್ ಯಾನು ಬುಡಿಯಂದಂಡ ಯಾನೊಂಜಿ ಇತ್ತು ಸಮಯ ಬಂಗ ಆತನಿಗೆ ಅರ್ಥನೇ ಇಜ್ಜಂದೆ ಆತ ಹೋಗ್ಕೊಂಡತ್ತ ಅಂದ್ಲಾಪುಂಡು ತೂಕದದಂತೆ ಅಮ್ಮ ಇಲ್ಲಾಗ ಬತ್ತು ಜನ ಯಾನಲ್ಲ ಇಲ್ಲಾರ್ದು ಪೋಪ್ಲೆಕ್ಕ ಅನ್ಪಡುತ್ತೆ ಅಂಡ ಯಾನು ಬದುಕೊಡತ್ತ ಸೊ ನಮ್ಮ ಅಂತಂತ ಮಿತ್ತು ಪೋಪನತ್ತ ಅಂತೆ ಗುಂಡಿಗೆ ಬೂರ್ರೆ ಬಲ್ಲಿ ಆತ ಇದೆಲ್ಲ ಬಂದೈತೆ ಇಲ್ಲಿ ಖಾಲಿ ಆತು ಮುರಣಿ ಅಕ್ಕ ಬುಕ್ಕ ಅಣ್ಣನ ಕ್ಲಿಪ್ ಮತ್ತು ಪೋದು ಮರ್ದು ಮತ್ತು ಪುಡ್ದು ಹೊತ್ತೇರಿಗೆ ಆ ಪುಚ್ಚದು ಒಂಜಿ ಪುಚ್ಚ ಕುഞ്ഞി ಹಿಡ್ದಿತ್ತಂಡು ಸೊ ಆ ಕಿഞ്ഞಿ ಮತ್ತು ಇತ್ತದು ಆ ಪುಚ್ಚ ಸರಿ ಸಾಂಕುಜೇನೆ ಕುഞ്ഞിಲೇನೆ ಎಂಕಲ್ಲ ಇಪ್ಪನಾಗನೆ 2 ಕುഞ്ഞിಲೇನು ಉಳ್ಳಕೊಂಡು ಕೆಡ್ದು ಪಡ್ದಿತ್ತಂಡು ಇತ್ತೆ ಪಿರ ಒಂಚಿ ಇತ್ತೇನೋ ಸೈತಿತ್ತನಿಗೆ ಅಂಚ ಇಲ್ಲಿ ಪುರ ಮರಣಿ ಕ್ಲೀನ್ ಮಾಡ್ತು ಪುರ ಬತ್ತಿತ್ತಲಕ್ಕ ನಾನು ಎಂಕಲ್ಲ ಪೋಡು ಅನಿಸುಂಟು ಪಂಡ ಎಂಕ ಮುಲ್ಪ ವಾಯ್ಸ್ ಕೊರ್ರೆಗ ಹೊಡದು ಐತಿಗ್ಲು ಎಂಕ ಮುಲ್ಪ ಆಪುಜಿ ಪಂಡ ಕೊರ್ರೆ ಹುಡ್ಪುಚ್ಚಿರಂದತ್ತು ಎಂಕ ಮುಲ್ಪ ತನ್ನ ಡಿಸ್ಟರ್ಬೆನ್ಸ್ ಬುಕ್ ಎಂಕ ಮುಲ್ಪ ದಾಯ್ತಿಗ್ಲ ಮನಸ್ಸೇ ಬರ್ಪುಜಿ ಎತ್ತಂಜಿ ಪಾರ್ಟ್ ಟೈಮ್ ಜಾಬ್ ಉಂಡು ಇನ್ನೊಂಡ್ಲ ಮಲ್ತೊಂದಿತ್ತುದುಲಿ ಅಲ್ಲ ಮಲ್ತದಿದ್ದ ತಾನ ಮಂಡೆ ಮಲ್ತೊಂದಿಪ್ಪುಂಡು ಅಂಚ ಇಲ್ಲಡಿಗೆ ಪೋದು ಎಂಕ ಇಲ್ಲಲ್ಲಿ ಮಲ್ತನತ್ತು
ದಾಲ ಬೇಲೆ ಸರಿ ಆಪುಜಿ ಎಂಕ್ ಇಲ್ಲಲು ಮಾತ್ರ ಸರಿ ಕಟ್ಟಿಂಗ್ ಬೇಲೆ ಮಲ್ಪೆರಾಪ್ನ ಎಂಕ್ ಬೊಡೈಲೇಕ ವಾಯ್ಸ್ ಕೊರೊಂದ ತಾನು ಮಂತೊಂದಿಪ್ಪೆರಾಪ್ನ ಸೊ ತೂಡು ತಾಯಿ ತಾಪುಂಡು ಗೊತ್ತುಜಿ ಏತದೆ ನಾನು ಚಿಕ್ಕಿನಕ್ಲೆಗ್ಲ ಬಂಗಾತ ಸೊ ಅಕ್ಲದಲ್ಲ ಪಂಡೊಂದುಜಿ ಅಕ್ಲ ಇಪ್ಪುಲೆಂದೇ ಬನ್ಪೆರು ಬಟ್ ಮರಿಯಲ್ಲ ಅಕ್ಕಲ ಬತ್ತದಿಲ್ಲ ಮುಲ್ಪ ಪಂಡ ಅಮ್ಮಗ ಮರನಿ ಆತ ತೀರೊಂದಿಜ್ಜಂಡ ತಂಚ ಅಕ್ಕ ಬತ್ತದನ ಅಲೆಗ್ಲ ಅಲ್ನ ಇಲ್ಲ ಇತ್ತೆ ಅಲೆಗ್ಲ ಜವಾಬ್ದಾರಿ ಜಾಸ್ತಿ ಆತನ ಪಂಡ ಅಲ್ನ ಅಲೆ ಕುಡೊಂಜಿಲ್ಲುಂಡದ ಸ್ವಲ್ಪ ಬುಡುತ್ತು ಬರ್ರೆಗ್ಲೇ ಹೊತ್ತುಜಿ ದಾದ ಮನ್ಪನಂದು ಇಂಕ ಇಂಜಿಲ ಮಂಡಿಗೆ ಪೊದ್ದಿಜ್ಜಿ ಮೊಲೆ ಇಪ್ಪುನಂಡ ಅವ ಯಾನು ಇಲ್ಲಡೆ ಪೋದು ಯಾನೆ ಒತ್ತಿ ಇಪ್ಪುಲೆಕದಲ್ಲ ಒಂಜಿ ಸ್ಟ್ರಾಂಗ್ ಡಿಸಿಷನ್ ತೆತ್ತೊಂಡತ್ತಿದ್ದ ಇಪ್ಪಂಡ ಲೈಫ್ ದುಂಪೋಡಿ ಇಂಚನೆ ಇತ್ತಂಡ ಬಂಗ ಯಾನ ಜಾಬ್ನ ಕಲೆ ಒಂಜಿ ಮೂಜಿ ಮುಕ್ಕಲು ಬೆನೊಂದಿತ್ತದ ಸೊ ಅವಲ ಸ್ಟಾಪ್ ಆಂಡ ಬೊಕ್ಕೆನ್ನ ಜೀವನಗ ಆಧಾರ ಅಂದು ಊಲೆಜ್ಜಿನಿ ಇಂಕ ನನ್ನ ಪೂರಲ ಆತ ಆವಡದ ಸೊ ಅಂಚ ಐನ್ ಪೂರ ನೆನ್ಪುನಾಗ ಬೇಜಾರಾಪುಂಡು ಮದೆ ಐತೆ ಹೂವಂಡ್ಲಾತೆ ದುಡ್ಡು ಇಜ್ಜಂದೆ ನಮ್ಗೆ ಜೀವನ ಸಾಗಿಸಾರ ಬಾರಿ ಬಂಗುಂಡು ಸೊ ಒಂಜಿ ಈತನ ನಮ್ಗೆ ಅರ್ನಿಂಗ್ಸ್ ಇಪ್ಪನೆ ನಮ್ಮ ಪೂರ ಕಳೆಯೋಣ ಒಂಥರ ಬೇಜಾರು ಪಂಡ ಎತ್ತು ಜಾಬ್ ತಿಕ್ಕುನ್ನೆ ಬಂಗ ತಿಕ್ಕನ ಜಾಬನ ಕಳೆಯೊಂದು ಅವಲ ದಾಲ ಸೊಂದಾರ ಇಜ್ಜಲ್ ಸೊ ಏನು ಮತ್ತೆ ಕಲೆ ಒಂದು ಆಯ್ಗು ಮೂಲ ಬರ್ತದೆ ಒಂದು ಪಂಡು ಬಟ್ ಹೆಲ್ತ್ಲ ನಮ್ಮ ತೂನೋಡಪುಂಡದ ಪಂಡ ಅಮ್ಮ ಕೈಕರ್ ಪ್ರಭಾತದ ಜ್ವರಟ್ಟು ನಡಪೆರದ ಆವಂದೆ ತಿನಿಯರ ಆವಂದೆ ಎಂಚ ಕಂಗಾಲ ತಿತ್ತೇರು ಪಂಡ ಎನ್ನ ಲೈಫ್ ಒಟ್ಟಿಗೆ ಹೋಗ್ಬೋದು ಎತ್ತುಂಡು ಅಪ್ಪ ತೀರ್ನೇರ್ದು ಕೊಂತೆ ಬೆಟರ್ ಒಂದು ಬತ್ತನು ಒಂತೆ ಪಾಸಿಟಿವ್ ಅದು ತೊಂಡೆ ನಮ್ಮ ಲೈಫ್ನ ಪಂಡ ಈಚೆ ನನ್ನ ಪೇರಲ್ಲಿ ಎಡ್ಡೆಡ್ ಲೈಫ್ ಲೀಡ್ ಮನ್ಪೊಡು ಅಂತ ಪನ್ನೊಂದು ಬಟ್ ಇತ್ತೆ ಸಮ್ಮನ ವಿಷಯಡು ಹೆಲ್ತ್ ಸರಿ ಇಜ್ಜಂದನಾಗ ವಾಪಸ್ ಏನು ಡೌನ್ ಬೂರಿಯ ಮಾವೆ ದಾದ ಮನ್ಪುನ ಬೇಜಾರಪ್ಪನ ದಾದನ ಮತ್ತು ಅಂಡ ತಂದು ಈ ಪಡ್ ನನ್ನ ಪಾಸಿಟಿವ್ ಅದ್ದೆತೋ ನೋಡಿ ಇಂಚನಿತ್ತಿನ ಬಾರಿ ಬಂಗೊಂಡಿತ್ತೆ ಅಮ್ಮಡೆ ಏನು ಪಾತೆ ಎದ್ದು ಬೊಲಿತದು ಬುಕ್ ಇತ್ತೆ ಏನು ಲಾಗ್ ಸ್ಟಾರ್ಟ್ ಮಾಡ್ತಾರೆ ಫುಲ್ಲುನ ಬುಕ್ ಅಕ್ಕ ಪಂಡಲ ಅಕ್ಕಗ್ಲ ಬೇಜಾರ ಪಂಡ ಸಿಚುವೇಶನ್ ಎಂಚುಂಡುಂದಲ್ಲಿ ಗೊತ್ತುಂಡದ ಸೊ ಎಂಕಲ ದಾಲೆಜ್ಜಿ ಎಂಕಲ ಏರ್ಲಿಜ್ಜನ್ ಲೆಕ್ಕ ಆತ ಪೋತೆನ ಇಕ್ಕೋಸ್ಕರ ಅಲ್ಲಿಗ್ಲ ಬೇಜಾರಂಡು ಆಮೇಲೆ ಲೆತಬೋ ಅಂತ ಪೂರ ಬೇಲೆ ಮಲ್ತದ್ದು ಈ ಬೇಲೆ ಪೋಡು ಒಂದು ಪ್ರಪನ ಒಂದಿತ್ತಲ್ಲ ಕಾಸು ಬೋರ್ಡ್ ಮಾರೆ ಕಾಸು ಇಜ್ಜಂಡ ನಮಗೆ ಮರಿಯತಿಲ್ಲಜ್ಜಿ ಕಾಸು ಇಜ್ಜಂಡ ವಾ ಬೇಲೆಲ್ಲ ಆಪುಜಿ ಕಾಸು ಬೋಡಿ ದಾದ ಅನ್ಪ ನನಗೆ ಗೊತ್ತಾಪುಜಿ ಮೇಲೆ ಬೇಜಾರಾಪುಂಡು ಎನ್ನ ಲೈಫ್ ಎಂಚ ಆವು ಬಂದು ಎನ್ನದೇ ಇಜ್ಜಂಡು ದಾಯಿಗೆ ಎನ್ನ ಲೈಫ್ ಎಂಚ ತಿರ್ಗಿ ತಿಂಚ ಅವನೊಂದು ಗೊತ್ತಾಪುಜಿ ಮಸ್ತ್ ಜನಕ್ಕೆ ಏನೊಂದು ಇತ್ತರ ದಾನೆಲ್ಲ ಹೋಗಿಚ್ಚಿ ಬಂದು ಕಾರಣ ಸುಮಾರು ಉಂಡು ದಾದ ಅನ್ಪನ ಇತ್ತೆ ಅಜ್ಜಿಲ್ಲಡು ಬತ್ತಕುಲು ಒಂದೆ ಇನಿ ಪಾರ್ಟ್ ಟೈಮ್ ಜಾಬ್ಲ ಸುರು ಮನ್ಪೊಡು ಮಾರೆ ಜಾಬ್ ಅಪ್ಡೇಟ್ಸ್ ಕೊರಿಯರನ್ಲ ಕೊಡ್ತಲಿ ಅಂಚಾನ್ಲ ಎಂಕ್ ಒಂಜಿ ಕಂಟೆಂಟ್ ಅಂಡತ್ತ ನಿಕ್ಲೆ ಜಾಬ್ ಅಪ್ಡೇಟ್ಸ್ ಕೊರೊಂದು ಎಂಕ್ ಏನೊಂಜಿ ಆ್ಯಕ್ಟಿವ್ ಅಕೌಂಟ್ ಆ್ಯಕ್ಟಿವ್ ಆದಿಪ್ಪುಲೆಕಲ್ಲ ಮಲ್ಪೊಲಿ ಬಟ್ ಯಾನ ಇನ್ನಲ ಒಂಜಿ ಮಲ್ತೊಂದಿಜ್ಜಿ ಪಂಡ ಒಂಜಿ ಜಸ್ಟ್ ಏನೋ ಎಡ್ಡೆಡ್ಡೆ ಜಾಬ್ ದಿನ ಎಂಕ್ ಫಾರ್ವರ್ಡ್ ಮಂತದ್ದು ಸ್ಕ್ರೀನ್ ಶೇರ್ ಮಂತದ್ದು ಅನ್ನಿಕ್ಲೆಗ್ ಅಪ್ಲೋಡ್ ಅನ್ನ ಅಂಚೊಂಜಿ ಎನ್ನ ಅಕೌಂಟ್ ಆ್ಯಕ್ಟಿವ್ ಆದಿಪ್ಪುಲೆಕಲ್ಲ ಆಪುಂಡು ಬಟ್ ಯಾನ ಇನ್ನು ಪಾಡೊಂದು ಇಜ್ಜದ ಹೆಂಗೆ ಬೇಲೆ ಬಣ್ಣ ಮಾತ್ರ ಸತ್ಯ ಹೆಂಗೆ ಟೈಮ್ ತಿಕ್ಕೋದು ಇಂಚಿಪ್ನ ಗಂಡ ಪಾಡ್ದು ಬಿಡೋಲಿ ಯಾನಿತ್ತೆ ಲಾಗ್ ಅಪ್ಲೋಡ್ ಅನ್ಪಂತೆ ಮೇ ಬಿ ಒಂಜಿ ತಿಂಕೊಲೆ ಕರಿಂಡು ಇನಿ ತೂಕ ಇನಿ ಸಾಧ್ಯ ಅಂಟ ಈ ಲಾಗ್ ನಾನು ಅಪ್ಲೋಡ್ ಅನ್ಪೆ ದಾಯಿಗೆ ಲಾಗ್ ಇಜ್ಜಿಂದ ಒಂಜಿ ಪನ್ಪುಲೆಕ್ಕಲ್ಲ ಆಪುಂಡತ ಸೊ ಒಂಚ ತೂಕ ಇನಿ ಸಾಧ್ಯ ಅಂಡ ಕಮೆಂಟ್ ಮತ್ತು ಆಫ್ ಮಂತ್ ಲಾಗ್ ಅಪ್ಲೋಡ್ ಅಂತ ಹೇಳ್ಪೆ ಕಮೆಂಟಿಗೆ ರಿಪ್ಲೈ ಕೊರ್ಜನ ಇಂಕ ಬೇಜಾರಾಪುಂಡು ದಯಪಂಡೆ ನಾನು ದುಂಬುಡ್ದೆ ಕಮೆಂಟಿಗೆ ರಿಪ್ಲೈ ಕೊರೊಂದಿತ್ತನಲ್ಲದ ಬೊಕ್ಕ ಇಂಥದ್ದು ಪಾಪ ಮಸ್ತ್ ಎನ್ಕರೇಜ್ಮೆಂಟ್ ಬರುತ್ತಾ ಅಂದು ಏನು ಫಸ್ಟಿಗೆ ಮಾತ್ರ ಎಂಚಿನ ಬ್ಯಾಡ್ ಕಮೆಂಟ್ಸ್ ಬತ್ತಲ್ಲ ನಾನು ಕಮೆಂಟ್ ಆಫ್ ಮಂತೊಂದಿಜ್ಜನಿತ್ತೆ ಕಮೆಂಟ್ ಆಫ್ ಮಂತೊಂದಿಲ್ಲ ದಯಂಡ ಕಮೆಂಟ್ ಆನ್ ಮಂತ್ಪಕ್ಕೆ ಏನು ರಿಪ್ಲೈ ಕೊರ್ಪೇನೆ ಈಗ ಕಮೆಂಟ್ ಮಂತಂಡ ಸೊ ಇತ್ತೆ ಕೆಲವುದೀಗ ಕಮೆಂಟ್ ಆಫ್ ಮಂತೊಂದಿಲ್ಲ ಉಂಕು ಬುಕ್ ಮಂಡೇನೆ ಹಳ್ಳದು ಹೋಗ್ನೆ ನಂಚಿನ ವೀಡಿಯೋಸ್ ಮಾತ್ರ ಕಮೆಂಟ್ ಆಫ್ ಮನ್ಪಂದೆ ಇಪ್ಪುನ ತುಕ ಈ ಲಾಗ್ ನಾನು ಅಪ್ಲೋಡ್ ಮನ್ಪುವೆ ದಾದ ಹಾಕೊಂಡು ಗೊತ್ತುಜಿ ಆಯ್ನ ಸಪೋರ್ಟ್ ಇಪ್ಪಡು ನಿಕ್ಲನಲ್ಲ ಇತ್ತೆ ಇಲ್ಲಡೆ ಏರ್ಲಿ ಇಜ್ಜಿರಂಚ ನಿತ್ತೆ ಲಾಗ್ ಮಂತೊಂದಿಪ್ಪುನ ಅವು ನಮ್ಮ ಒಬ್ಬಂಟಿ ಆತಿಪ್ಪುನಾಗ ಮಾತ್ರ ಮಾತೆಲ್ಲ ಪಾತೆರಾಗ ಪಂಡೋನ್ಯರಾಗ ಎಂಕ ಸಾಧ್ಯ ಆಪುನ ಬೊಕ್ಕ ಆಫೀಸ್ ಇಟ್ಟು ಪೋತ್ಲ ಸಾರಿ ಬೇಲೆ ಪೋಂಡ ಅಲ್ಪಲ ಎಂಕ ಸರಿ ಲಾಗ್ ಮನ್ಪೇರ ಆಪುಜದ ಇನಿಯನ್ ಮನಸ್ಸು ಬಿಚ್ಚಿದ ಪಾತಿರೊಂದುಲ್ಲೆ ಮರ ನೀವು ಫಸ್ಟಿಗೆ ಜ್ವರ ಬತ್ತಿತ್ತು ಅಮ್ಮಟ ಪಂಡೆ ರಿಕ್ಷಾ ಮಂತದ್ದು ಕಟ್ಬಿಡು ನಿಕ್ಲೆ ಪೋಲೆ ಮರದಿಗೆ ಬಂದು ಸೊ
ಜ್ವರ ನೆಗ್ಲೆಕ್ಟ್ ಅಂತದಿತ್ತೆ 10 ದಿನ ರಜೆ ಅಂತ ಕಂಡ್ರಿ ನಾನು ಬೊಕ್ಕ ಅಕ್ಲು ಪೋಯಿ ನಿಜ್ಜೆರ್ ಬೊಕ್ಕ ಮೆಡಿಕಲ್ ಹಿಡ್ದು ಮಾತ್ರ ಕೊಂತಾಯ್ತು ಮತ್ತು ಕಮ್ಮಿ ಆಯ್ಜಿ ಬೊಕ್ಕ ಮೂಜಿನ ದಿನ ತಾನಿ ಮಧ್ಯಾಹ್ನಕ್ಕೆ ರಜೆ ಮಂತ್ ಬತ್ತೆ ಬೊಕ್ಕ ನಿಟ್ಟೆ ಪನ್ಪನ ಹಾಸ್ಪಿಟಲ್ ಉಂಡು ಸುಬ್ರಹ್ಮಣ್ಯಡ್ ಅಡೆ ಪೋದನಗ ಅಕ್ಲು ಒಂಡೇರು ನಿಕ್ಲಿ ನೀ ಅಡ್ಮಿಟ್ ಮನ್ಪೊಡು ಉಂದು ಆನಿ ಶನಿವಾರ ಅಲ್ಲ ಮಧ್ಯಾಹ್ನಕ್ಕೆ ರಜೆ ತೋಜುಂಡು ಡಾಕ್ಟರ್ ಶನಿವಾರನ ಸಂಡೇನದನ್ನ ಮಧ್ಯಾಹ್ನಕ್ಕೆ ರಜೆ ತೋಜುಂಡು ಅಂಚ ಒಂಜಿ ಗ್ಲೂಕೋಸ್ ಪಾಡಿರ್ ಬೊಕ್ಕ ಇನಿ ಏನಿಗ್ಲು ಪುತ್ತೂರು ಇಚ್ಚಂಡ ಸುಳ್ಯ ಪೋತು ಅಡ್ಮಿಟ್ ಆವಡು ಬಂದಿರು ಅಂಚ ಬೊಕ್ಕ ಆನಿ ಮಧ್ಯಾಹ್ನ ಪುತ್ತೂರ್ಗೆ ಹೋದು ಅಲ್ಪ ಅಡ್ಮಿಟ್ ಆದು ಅಲ್ಪ 2-3 ದಿನ ಇತ್ತದು ಬೊಕ್ಕ ಇಂಚಿ ಬತ್ತನಮ್ಮ ಅಂಚ ಇತ್ತೆ ಫುಲ್ ರಿಕವರಿ ಆತು ಜಿರಾರು ಇನಿ ಗ್ಲೂಕೋಸ್ ಪಾಡ್ಯರ ಪೋತಿರು ಬೊಕ್ಕ ಇತ್ತೆ ಪಂಜಾಗ ಪೋಂದಿಪ್ಪುನ ಗ್ಲೂಕೋಸ್ ಪಾಡ್ಯಗ ಗೌರ್ಮೆಂಟ್ ಹಾಸ್ಪಿಟಲ್ಗೆ ಇತ್ತೆ 2-3 ದಿನ ಉಂಡು ಪೋಪುನ ಕೋಡೆ ಪೋತುಜಿ ಪಂಡ ಅದು ಇತ್ತೆ ಪನ್ಪಿರುತ್ತೆ ಸಿಂಗಡೆಂದ ಆನಿ ಪೋಂಡ ಬೊಕ್ಕ ತಿಂಗೊಳಿಡಿ ಮರ್ದಿಗೆ ಪೋಂದಿಪ್ಪುನ ಅನ್ಪಿರತ್ತ ಅಂಚಿನ ದಿನ ಒಂಜಿ ಉಂಡತ್ತ ತಿಂಗೊಳ್ಟು ಸೊ ಅಂಚ ಕೋಡೆ ಪೋತುಜಿ ಜ್ವರ ನೆಗ್ಲೆಕ್ಟ್ ಅಂತದೆ ಎಂಚಾಂಡ್ ಬುಕ್ ಈ ಸರ್ತಿ ಜ್ವರ ಭಯಂಕರ 6ನೇ ಜ್ವರ ಎಂಕ್ ಯಾನ್ ಹಾಸ್ಪಿಟಲ್ಡ್ ಅರೆಂತು ತೂವೋನ್ಯಾರ ಅಂತ ಗೊತ್ತನತ 6ನೇ ಜ್ವರ ಎಂಕ್ ಸ್ಪ್ರೆಡ್ ಆದ ಎಂಕ ಅರೆಂತು ತೂವೋನೆಲ್ಲ ಕಲತ್ತೆ ನಾನು ತೂವೋನೆಲ್ಲ ಕಲತ್ತೆ ಅಂಚ ಅದು ಪೋದಿತ್ತೆ ಜ್ವರ ಸ್ಪ್ರೆಡ್ ಆದ ಮೈ ಕೈ ಬೇನೆ ನಿಕ್ಲಿಗ್ಲ ಜ್ವರ ಬರ್ತದೆ ಅದು ಗೊತ್ತುಜಿ ಈ ಸರ್ತಿ ಜ್ವರ ಮಾತ್ರ ಭಯಂಕರವ ಓ ದೇವ್ರೆ ಎಂಚಿನ ಬೇನೆ ಮೈಕೈ ಬೇನೆ ಮೈಕೈತ ಮಿತ್ತು ಕಡೆಪಲ್ನ ಪೊರೆಲ್ಪ ಇಲೇಕ ಆತು ಬೇನೆ ಹಾಕೊಂಡು ಎಂಕೆಂಚನಂಜಿ 2-3 ದಿನ ಎಂಕ್ಲ 2-3 ದಿನ ತಾಗದುಂಡು ಕಮ್ಮಿ ಆಯರಗ 2-3 ದಿನ ಕಮ್ಮಿ ಆತುಂಡು ಬೊಕ್ಕ ನಿತ್ರಣಾಪುನ ಬಿಸರ್ನು ಅಂಚ ಮತ್ತ ಒಂದಿತ್ತುಂಡು ಬೊಕ್ಕ ಅಮ್ಮಗ ಅಂತೆ ಟೈಮ್ ತಾಗಣ ಪಂಡಾರ ದಾಲಿಜ್ಜರದ ಕೈಕಾಲು ಮತ್ತು ಬಾತು ಇತ್ತುಂಡು ಗೌರ್ಮೆಂಟ್ ಹಾಸ್ಪಿಟಲ್ಡ್ ಪೋತಾನ ಅಂಡಿರು ಅರು ಟ್ಯಾಬ್ಲೆಟ್ಸ್ ತಿನ್ಪೇರತ ಅಂಚದಲ್ಲ ಬಾತದ ಪೋತಿತ್ತುಂಡತ ಅವ ಇನ್ನ ಸಿಂಪ್ಟಮ್ಸ್ ಪಂಡ ಕಿಡ್ನಿ ಇಜ್ಜಂಡ ಲಿವರ್ ಪೋಂಡ ಇನ್ನ ಸಿಂಪ್ಟಮ್ಸ್ ಪಂಡೇರು ಸೊ ಅರಿಗಿಜ್ಜಲ್ಲ ಕೈಕಾರು ಬಾಪುಂಡು ಪಂಡ ಟ್ಯಾಬ್ಲೆಟ್ಸ್ ತಿಂದಿಜ್ಜಂಡು ಒಂಜಿ ವಾರನದನ್ನ ಅಂಚಾರಿಗೆ ಕೈಕಾರು ಮತ್ತು ಬಾತದು ಅಂಚಾಯಿನ ದುಂಬುಲ ಬಾತು ಇತ್ತನ ಇಂಕ ಪಗಲ ಪೊಡಿಗೆ ಆತಿತ್ತನೆ ನಾನು ಗೂಗಲ್ಡ್ ಪೂರ ಸರ್ಚ್ ಮಂತುನಾಗ ಅವು ಲಿವರ್ ಇಜ್ಜನ ಕಿಡ್ನಿ ಪೋದಿತ್ತನ ಇನ್ನ ಸಿಂಪ್ಟಮ್ಸ್ ಕೈಕಾರು ಮತ್ತು ಊತ ಬರ್ಪುನ ಅಂದಿತ್ತಂಡು ಹಿಂಗೆ ಪೋಡ್ತದ ಮತ್ತು ಬೊಕ್ಕ ಅಂತ ಆತನ ಮತ್ತು ಹಲ್ಲಿ ಮಾಡಿದ ಪೂರ ಮಂತದು ಬೊಕ್ಕ ಮರಣಿ ಬ್ಲಡ್ ಟೆಸ್ಟ್ ಪೂರ ಮಂತೇರು ಬೊಕ್ಕ ಯೂರಿನ್ ಟೆಸ್ಟ್ ಪೂರ ಮನ್ಪೇರತ್ತ ಅವು ಪೂರ ಮನ್ಪನಾಗ ದಾಲ ಗೊತ್ತಾಯ್ಜಿ ಮುಲ್ಪ ಆದರ್ಶಡ್ ನಿಟ್ಟೆಡ್ಲ ಸುಮಾರು ಬಂಡೇರಿ ಎಂಕಲ ನೆರಿಯರು ನಿಕ್ಲು ಎಜುಕೇಟೆಡ್ ಆತ ಟ್ಯಾಬ್ಲೆಟ್ಸ್ ಕೊರ್ಪರತ್ತ ಬಟ್ ಏತೋ ಸರ್ತಿ ಅದೇನು ಲೆತ ಪೋತೇರ ಅಪ್ಪಾಗ ಮತ ಪಂಡ ಅರೆಗೆ ಇನಿ ಕೊಡ ಎತ್ತವು ಒಂದು ಬೇನೆ ಮತ್ತು ಶುರು ಆತ್ನ 9 ವರ್ಷ ದುಂಬೆ ಬೇನೆ ಶುರು ಆತಂಡು ಅಪ್ಪಗಲ್ಲ ಎತ್ತ ಪೋನಾಗ ದಾ ಇತ್ತಂದೇ ಗೊತ್ತಾಪುಜಿ ನೆತ್ತೆರ ಒಂಜಿ ಇಜ್ಜಿಂದ ಆತೆ ಪಂಡ ಎಂತನ ಬೊಕ್ಕ ದಾದ ಸಮಸ್ಯೆಂದೇ ಗೊತ್ತಾವಂತ ಇಜ್ಜಿಂದ ಕುಡ್ಲ ಮುಟ್ಟಲು ಎತ್ತ ಪೋತಿರು ಬೊಕ್ಕ ಅರೆನ ಅಮ್ಮನ ಕುಡ್ಲ ಮುಟ್ಟಲು ಎತ್ತ ಪೋತ್ಲ ಆಯ್ತು ದಾದ ಸಮಸ್ಯೆಂದೇ ಗೊತ್ತಾತಜಿ ಪಂಡ ಗೊತ್ತಾಪುಂಡ ತನ್ನ ರಕ್ತ ಸಮಸ್ಯೆನ ಗಂಟು ಬೇನೆ ಮತ್ತು ತನ್ನಷ್ಟಕ್ಕೆ ಆಪುನತ್ತವ ದಾದ ಸಮಸ್ಯೆಂದೇ ಗೊತ್ತಾತಜಿ ಪಂಡ ನಾವು ಯಾನ್ ಪಂದಿತ್ತದ ಮಾಟ ಮಂತ್ರ ಅಂತ ಸೊ ಕೆಲವುದ ಕ್ಲೈನ್ ನಂಬುಜಿರು ಯಾನ್ ನಂಬುದಾಯ್ ಪಂಡ ಎಂಕ್ಲೆಗ್ ಅವು ಆತನದ ಪಂಡ ಅನುಭವ ಆಯ್ನಕ್ಲಿಗೆ ಬುಕ್ಕ ಪ್ರೂಫ್ ಇಪ್ಪುನಾಗ ನಮ್ಮ ನಂಬೋಡೆ ಆಪುಂಡು ಬುಕ್ಕ ಮಸ್ತ್ ಜನ ಮಾಟ ಮಂತ್ರದ ಲಾಗ್ ಯಾನ್ ಪಾಡ್ದಿಪ್ಪುನಾಗ ಅವು ಮತ್ತು ಸುಳ್ಳು ಮತ್ತು ಪಂದಿತ್ತೇರು ಬಟ್ ಏತೋ ಜನಕ್ಕೆ ಇತ್ತೆ ಎಂಕ್ಲೆ ಇಲ್ಲಡ್ಲ ಅವು ಆಪುನ ಹತ್ತಂಡ ಯಾನ್ಲ ನಂಬುತ್ವೆ ಮಾಟ ಮಂತ್ರ ಉಂಡು ಪಂದು ಅವು ಅಕ್ಲಕ್ಲಿಗೆ ಅನುಭವ ಆನಾಗನೆ ಗೊತ್ತಾಪುನ ಇತ್ತೆಲ್ಲ ಮಸ್ತ್ ಜನ ಪನ್ನೀರ್ ಬರುವೇರು ಅವು ಮತ್ತು ಇಜ್ಜಿ ಬಂದು ಸೊ ಯಾನ್ ನಂಬುದಾಯ್ ಪಂಡ ನಮ್ಮ ಇಂಚ ಕಾರಣ ಎಲ್ಲ ಅವೇ ಸೊ ಅಜ್ಜನ ನೋಡಿಟ್ಲ ಅವು ಗೊತ್ತಾತುಂಡು ಎಂಜ ಬೊಕ್ಕ ಹಾಸ್ಪಿಟಲ್ ಪೋನಾಗಲ ಸಮಸ್ಯೆದಾದಂದೆ ಗೊತ್ತಾಪುಜಿ ಪಂಡ ದಾಲ ಸಮಸ್ಯೆ ಇಜ್ಜಿಂದೆ ಬರ್ಪುನ ನೆತ್ತೆರ ಒಂಜಿ ಕಮ್ಮಿ ಇತ್ತು ನಂದಾತೆ ಅಂಚ ಮುಲ್ಪ ನಿಟ್ಟದಕ್ಲು ಅಪ್ಪಾಗ ಆ ರೀತಿ ತೀರ್ದಿರ ಆ ಡಾಕ್ಟ್ರು ಆ ಟ್ಯಾಬ್ಲೆಟ್ ಕೊರ್ನೆ ಇತ್ತೆಲ್ಲ ಕವರ್ ತೋಜದ್ ತಿನ್ಪುನ ಅಂಚ ಆ ಟ್ಯಾಬ್ಲೆಟ್ ತಿನ್ನೋರ್ಚಿನ ಮೊರನಿ ಪೋನಾಗ ಆ ಡಾಕ್ಟರ್ ಹಿಂಗೆ ಪಂಡೇರು ನಿಕ್ಲೆ ಎಜುಕೇಟೆಡ್ ಆತ ನಿಕ್ಲ ಆ ಟ್ಯಾಬ್ಲೆಟ್ಸ್ ಕೊರ್ಪರತ್ತ ಅಂದು ಕೊಡ್ಜಂಡಕ್ಲಿಗೆ ಬೇನೆ ಕಮ್ಮಿ ಆಪುಜಿ ನಡಪೆರತಿಯವ್ರಜಿ ಪರತೊಂದು ಪೋಡು ಅಂಚಿನ ಸಿಚುವೇಶನ್ ಬರ್ಕೊಂಡು ಬೊಕ್ಕ ದಾದ ಅನ್ಪುನತ ಬೇನೆ ನುಂಗೋಡಂಟ ಇಂತಿ ನೋಡತ್ತೆ ಬೊಕ್ಕ ಬೇತೆವು ಮೆಡಿಸಿನ್ಲಾರಿಗೆ ಅವು ಪತ್ತುಲ್ನ ಇಜ್ಜಿ ಅಂಚಾದ ಅಕ್ಲೆಂಕ ನೆರಿಯರ ಪಂಡ ಅವು ಕಿಡ್ನಿಗೆ ಅಂದು ಆಪುಂಡು ಪೆಟ್ಟು ಬುರ್ಂಡು ಮತ್ತು ಪಂದಿತ್ತೇರು ಬಟ್ ಯಾನ್ ದಾದ ಅನ್ಪುನ ಆಯ್ನ ತಪ್ಪಲಾಪಗ ಸರಿಪುನಾಗ ಮರ್ದು ಮತ್ತು ಮಂತದಿತ್ತೇರು ದಾದ ಅನ್ಪುನದ ಎಂಕ ಒಂಜಿಲ ತರಕ್ಕೆ ಪೋಂದಿಜ್ಜಿ ಯಾನಕ್ಕೋಸ್ಕರ ಈ ಲಾಗ್ದ ಕಮೆಂಟನ್ನು ಪೂರ ಆಫ್ ಮನ್ಪೊಡುಂದಿಲ್ಲ ಕೂಡ ಬರ್ತದೆ ಎಂಕ ಹಾಸ್ಪಿಟಲ್ ನೆರಡು ತಿಂದು ಸಾಕಂಡು ಬೊಕ್ಕ ಅಮ್ಮನ ಮರ ಯಾನ್ ಪಂದಿತ್ತದ ಎಂಕ ಚಾಕ್ಲೇಟ್ಸ್ ಮತ್ತು ಕಡಪದಿತ್ತೇರು ಇರ್ನ ಅನ್ನ ಇಜ್ಜರ ಮತ್ತು ಕೆಲವುದಕ್ಕೆ ಏನೊಂದಿತ್ತೇರು ಎಂಕ ಜಾಬ್ ಇಚ್ಚಂದ ಟೈಮಡ್ ಸೊ ಆರು ಇಂಟಿಯಾಗ ಬತ್ತೇರು ಪಂಡ
ಒಂಜಿ 15 ದಿನ ಕರಿಂಡ ಅಂದ್ ಇಂಡಿಯಾಗ್ ಬತ್ತದ ಅಗ್ಲು ಬತ್ತದ ಮುಂಚಿ 4 ದಿನಟ್ಟು ಅಮ್ಮನ ಲೆತ್ತ ಪೋತಿರು ಪಂಡ ಹಾಸ್ಪಿಟಲ್ಗೆ. ಸೊ ಆರು ಮಸ್ತ್ ಹೆಲ್ಪ್ ಮಲ್ತಿರವ ಅಮ್ಮನ ಲೆತ್ತ ಪೈರಾಗ ಹಾಸ್ಪಿಟಲ್ಗೆ ಅಕ್ಲ ಕಾರಡ್ ಮತ್ತೆ ಲೆತ್ತ ಪೋದು ಚಿಕ್ಕಪ್ಪ ಬತ್ತಿರು ಹನಿ ಚಿಕ್ಕಪ್ಪ ಅಣ್ಣ ಯಾನು ಅಮ್ಮ 4 ಜನ ಪೋದು ಬೊಕ್ಕ ಆದರ್ಶಡ್ ಅಡ್ಮಿಟ್ ಆದ್ ಇನಿ ಮೂಲುಲ್ಲೆ ನನ್ನ ದಾದ ಆಪುಂಡು ಗೊತ್ತುಜಿ ಆಯ್ನತ್ತು ಬೇಗ ಯಾನು ಬೇರೆಗೆ ಪೋಪ್ಲೆ ಕಾಂಟೆ ಅವು. ಓಕೆ ಈ ಲಾಗನ್ ಇದೆಗೂ ಅಂತ ಒಂದುಲ್ಲೆ ಒಂಜಿ 5 ನಿಮಿಷದ ಲಾಗನ್ಲ ತೊಂದರೆ ಇಜ್ಜಿ ಪಾಡ್ದು ಬಿಡ್ಪೇನಿ ನಿಕ್ಲ ಸಪೋರ್ಟಿಂಗ್ ಕೇಪುಗ್ಲಿಪ್ಪಡ್. ಓಕೆ ನಾನು ಆಯ್ನತ್ತು ಲಾಗ್ ಮಂತೊಂದಿಪ್ಪೆ ನಮ್ಮ ಆಯ್ನತ್ತು ಬೇಗ ಹುಷಾರಾವಡ್ ಬ್ಲೆಸ್ ಮನ್ಪ್ಲೆ. ಓಕೆ ಬಾಯ್.